ಲಾಸ್ಟ್ ಇರೋದಲ್ಲ ಒಂದು ಗೊತ್ತಿಲ್ಲ. ಫೈನಲ್ ನಾವ ಎಣ್ಣಿನ ಮಾತ್ರ ಕಂಟೆಂಟ್ ಅದೇ ಬಾಯ್ ಪಂಡ ನಮ್ಮ ನೆಟ್ ಇನ್ನ ಬರೆದಿತ್ತ ಪಂಡ ಬಾಯ್ ಆರ್ ಗರ್ಲ್ಸ್ ವೇರ್ ಡ್ರೆಸ್ಸಸ್ ಪಂಡ ದಾದ ಪಂಡ ಬಾಯ್ ಆದಿತ್ತಂಡ ಒಂದು ಮೇರುಲ್ಲ ಇರುತ್ತ ಬಾಯ್ ಆದಿತ್ತಂಡ ಆರ್ ಗರ್ಲ್ನ ಡ್ರೆಸ್ ಪಡುಡು ಅವೇ ನಮ್ಮ ಗರ್ಲ್ಸ್ ಎರಣ್ಣದ ಎತ್ತಿತ್ತನ ಒಂದು ಚೀಟಿ ನಮ್ಮ ಬಾಯ್ನ ಡ್ರೆಸ್ ಪಡುಡು ಅಂದಿತ್ತ. ಸೊ ಫೈನಲಿ ಒಂದು ನಮ್ಮ ಎನ್ನದಿತ್ತ ಅರೆಗೆ ತಿಕ್ಕೊಡು ಬಂದು ಅರೆಗೆ ತಿಕ್ಕದಿಂಡು ಮಸ್ತ್ ಮಸ್ತ್ ಖುಷಿ ಒಂದು ಗಾಯ್ ಸಿಗ್ತಾ ಇರ್ಬೋದು ವ್ಯಾರ್ ಮಂತ್ ತುಂಬಾರ್ ಪೇರು ಏರ್ಲಾರಿಗೆ ಹೆಲ್ಪ್ ಮಲ್ಪುಜೇರು ಓಕೆನಾ. ಸೊ ಲೆಟ್ಸ್ ಗೋ ಪೋಯ್ ಹೆಲ್ಪ್ ಅನ್ಪೋಡ. ಸೊ ಗಾಯ್ಸ್ ತೂಲೆ ಯಾನು ವ್ಯಾರ್ ಮನ್ ತೊಂಬಲ್ಲಿ ಪಂಡ ಮುಜ್ಜೆ ತೊಂದೇರು ಸೊ ಐ ಕ್ಯಾನ್ ಬತ್ತೆ ವ್ಯಾರ್ ಮಲ್ಪಾರೆ. ಸೊ ಇಂದು ವ್ಯಾರ್ ಮಲ್ಪಾಗ ತಾಯಿ ಪಂಡ ನಮ್ಮನ ಸೈಜಾರಿಗೆ ಆಪುಜಿ ದಾರ ದಪ್ಪ ಒಲ್ಲೇರು ಐ ಕುಂತು ಎರ್ನ ಗೊತ್ತುಜಿ ಇಲ್ಲ ಅಡಿತ್ತಂಡ ಐಕ್ ಅದು ಪಡೋದಿಲ್ಲ ಅಗೆಲ್ಲ ಬಲ್ ಲಕ್ಕಿ ಮೇರಡ ಚಾಲೆಂಜ್ ವಿಡಿಯೋ ಮಲ್ಪೋಡ ನಮ್ಮ ಏತ್ ಬಂಗ ಪರುಡು ಪಂಡ ನಮಕ್ಕೆ ಗೊತ್ತು ಮೆಲ್ಲಣ್ಣ ಕಟ್ಟರ್ ಇದು ಸರಿ ಕೊಡ್ತೀರಿ ಬ್ಲೌಸ್ ದೂರ ಗೊತ್ತಿದ್ದು ನೀನು ವ್ಯಾರ್ ಮಂತ್ ನಮ್ಮೈತೆ ಅಣ್ಣ ಸೈಜ್ ಓಲ್ ಇಜ್ಜಿಲ್ಲ ನಮ್ಮ ದಾದ ಮಲ್ಪಿನ ಸ್ಯಾರಿ ಅಂಡೆ ಎಪ್ಪಲ ಒಂಜೇನೆ ಕಾಪು ಸ್ಯಾರಿ ವಾ ಪಳ್ಳ ಪಳ್ಳ ಹತ್ರ ತಿಂತಿ ಅಡ ಇತ್ತ ಬರ ಫೈನಲಿ ಚಾಲೆಂಜ್ ಕಂಪ್ಲೀಟ್ ಮಾಡ್ತೇರು ಖುಷಿ ಅಣ್ಣಿಂಕ್. ಸೊ ನೆಕ್ಸ್ಟ್ ಇತ್ತ ಲಡಿ ಮಲ್ಪ ಸೊ ಆರ್ ದೆತ್ ಅಂಗಡಿ ದೆತ್ ಬರ್ಬೇಕು ಓಕೆನಾ. ಒಂದು ಗಿಫ್ಟ್ಲಿ ಅಣ್ಣ ಲಂಗ ಮಲ್ತಲೋ ಹಾ ಗಾಯ್ಸ್ ಇತ್ತ ಏನಂದು ಓದಲೆ ನಿಗಲೆ ತೋಜನ್ ಯಾಕಡೆ ತೋಜನ್ ಇತ್ತಿಜವು ಅಲ್ಲಿ ತೋಜ್ ಪೈನ ಸಮ ತೋಜ್ ಸೊ ಗಾಯ್ಸ್ ತೋಜಿಂಡ ಇತ್ತ ಆಯ್ತ ಇನ್ನ ಪಂಡ ಬಕೆಟ್ ಇಡ್ದು ಅಲ್ಲಿ ಗುವೆಲ್ ನಮ್ಮನ ಅಲ್ಪ ಇಪ್ಪನ್ ಪೀರಿಯಡ್ದು. ಸೊ ಗುವೆಲ್ ಹಿಡ್ದು ನೀರು ಒಯ್ತೊಂಬತ್ತದ ಒಂಜಿ ಬಕೆಟ್ ಫುಲ್ ಮಾಡ್ತು. ಸೊ ಪೋಯ್ ಮೂರು ರೆಡಿ ಉಂಡು. ಸೊ ಆರ್ಲ ರೆಡಿ ಉಲ್ಲೇರು. ಸೊ ಇತ್ತ ಪೋದು ಒಡೆ ಬಾಪೆಲ್ ಹೆಂಚಿನ ಪೋಡಲ್ಲಮ್ಮ ಈ ಕ್ಲಿಪ್ಪಿಂಗ್ಸ್ ದಿಬ್ಬಗ ಸೊ ಪೋಯ್. ಸೊ ಗಾಯ್ಸ್ ಮಕ್ಳಿಬ್ರ ನಲ್ಲಿ ನೀರು ಬರ್ಬಿಡು ಕುಸ್ತಿ ಹಾಕ್ಬಿಡು ಒಯ್ತದ ಗೊತ್ತಿಜ್ಜಿ ಇತ್ತ ಎಂಕಲ ಸೇರ್ಪದ್ಯವ ಎಲ್ಲ ಅಮ್ಮನಿಲ್ಲ ಹೋಯ್ತೊಂಬರೊಂದಿತ್ತೆ ನೀರು ಡೈಲಿ super
ಇಲ್ಲ ನೋಡಿ ಮಲ್ಪೆ ತಂದಿತ್ತೆ ಬಾಲ್ಪೆ ಸೊ ಫೈನಲಿ ಟಾರ್ಗೆಟ್ ಕಂಪ್ಲೀಟ್ ಮಾಡ್ತೆ ಗೈಸ್ ಅವು ಒಂದು ಎಡ್ಡೆ ಅಂಡ ಅದ ಬಣ್ಣ ಕೊಡಪನ್ನದ ಆತೆ ಬಕೆಟ್ ಉಂಡು ಐಕದು ಇತ್ತ ಒಂಜಿ ಬಕೆಟ್ ಫುಲ್ ಅಂಡ್ ಸೊ ಇತ್ತೆ ನೆಕ್ಸ್ಟ್ ರೌಂಡ್ ಪೋಯ್ ಬ್ಯಾಕ್ 10 ಟಾಪ್ ಬ್ಯಾಕ್ ಟು ಬ್ಯಾಕ್ ಟಾಪ್ನು 10 ಟಾಪ್ನು ಬ್ಯಾಕ್ ಟು ಬ್ಯಾಕ್ ಪಾಡು 10 ಮುಟ ಪಾಡು ಸೊ ಪೋಯ್ ಮುನವ ಸೊ ಗೈಸ್ ಒಂಜಿ ಟಾಪ್ ಇಂದು ಸೇರ್ಸ ಪಾಪ ನೀನು ಅಂಡ ಚಾಲೆಂಜ್ ಇಕ್ಕುನ 10 ಅಟ ಕೊಡು ಉಲ್ಟಾ ಕೊಡು ಸೊ ಅಡ್ಡೆದಾ ಎಂತಲ ಉಲ್ಟಾ ಕಪ್ ಪೈತಲ್ಲ ಹೋಗಿದ್ದೀರಾ ಮುಸ್ಲಿಂ ಕೈ ಇಟ್ಟವು ನಾನದಾ ಅಲ್ಲ ಕೈ ಇಟ್ಟವು ದಮ್ಮ ಕಟ್ಟು ಸುರಾಂಡ್ ಇಲ್ಲ ದೊಡ್ಡ ಕೈ ಈ ತರ ಬಂತು ಅನ್ನಿ ಬಿಟ್ಟು ಹೋಯ್ काय तोरी ना इंचान तोरी तुझे उल्टा लाट पड़ता लावड़ कई देखो अब ಏಕಂಡ ಏನು ಲೆಕ್ಕ ಮಾಡೋದಿಲ್ಲ ರೀಜಿಯನ್ ಕರೆಕ್ಟ್ ಬಸಂದ್ರೆ ಅವೇ ಹೇಳಿದ ಅವ ನಾನು ಆಫ್ ಜಾಸ್ತಿ ಕೈ ಬಹುಜಿ ಕೈ ಜಾರ ಜಲಿಯ ಆಪುಜಿ So guys, and finally, chola kai der paravati chink. ಈ ಪಾರ್ಟ್ ಇಡ್ತಾರೆ ಬರಬಹುದು ಈ ಪಾರ್ಟ್ ಇಡ್ತಾರೆ ಬರಬಹುದು ಹಬ್ಬ ಅಂಡ್ ಸೊ ಫೈನಲಿ ಗೈಸ್ ಅಂಡ್ ಜಡ್ಜಿ ಬಂದವರು ಅಪ್ಪ ಜೈಕೇನ ಅಂತಂದಿಲ್ಲ ಸೊ ಇತ್ತೆ ನಾನು ಒಂಜಿ ರೌಂಡ್ ಉಂಡು ಸೊ ಫೈನಲಿ ಒಂಜಿ ಚೀಟಿ ಉಂಡು ಅವು ಮೇಲೆ ದೆಪ್ಪಾಡು ಸೊ ಇತ್ತೆ ನಾನು ಪಕ್ಕ ಚೇಂಜ್ ಮಾಡ್ತೀನಿ ಬಾ ಆಂಡ ಬಂದ ದೆಪ್ಪ ಬಂಗ ദം വരുന്നുണ്ട് ഈ കംഫർട്ടബിൾ ആണ് ഇത് പോയി ഇവിടെ പിന്നെ പിന്നെ എന്താണ് മൂല ഡ്രസ് ലാസ്റ്റ് വൺ ഹവാ ഫൈനലി ഈ തണ്ടി സോ ഗയ്സ് ഇത്ത ലാസ്റ്റ് വൺ ചീಟಿ ಉಂಡು ದೆಪ್ಪಾಗ ಲಲ್ಲಲ ಅಲ್ಲ ಬಕೆಟ್ ಇಡು ಅದಕ್ಕೆ ಬೈದಿನ ವಿಷಯದ ಪಂಡ ಬಕೆಟ್ ಫುಲ್ ನೀರನ್ನು ಮೈತು ನೋಡು ಸೊ ಗಾಯ್ಸ್ ಎಂತೂ ಇತ್ತೆ ಬಕೆಟ್ ಒಂಜಿ ಫುಲ್ ಮಲ್ದಿ ತೊಳು ಗುವೆಲ್ಲ ದಾತ್ ಭಂಗ ಬರ್ತ ಗುವೆಲ್ಲ ಹಿಡಿದು ಕಂದೋಳು ಅವಿತ್ತೆ ಉಂದ ಹೊಡತ್ತ ಲಾಭ ಹೊಡತ್ತ ನಮ್ಮ ಕ್ಲಾಸ್ ವರ ಬಲ್ಲಿ ಐಕಿದ್ದ ನೀರನ್ನು ಮಂಡೆಗೆ ಮೈತು ನೋಡು ಪೋಯ್ ಬಲ್ಲೆ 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 ಯಾರು ಕೊಂಚಿ ಮೀನಿಂಗ್ ಇಟ್ಕೊಂಡು ಚಪ್ಪೆ ಚಪ್ಪೆ ನೀರು ಮೈತೊಂದು ಬೆರುತೂಲೆ ಸ್ಟಾರ್ಟ್ ಸೊ ಗಾಯ್ಸ್ ಇತ್ತೆ ಬಾರಿ ಭಂಗ ಭಂಗದಲ್ಲೇ ಬುಯ್ದ ವ್ಲಾಗ್ ತುಯ್ಯರತ್ತ ಚಾಲೆಂಜ್ ವಿಡಿಯೋ ಎಂಚೆ ಇತ್ತನ್ ಬಂದು ಸೊ ನಿಖಿಲ್ ಫುಲ್ ಎಂಜಾಯ್ ಮಲ್ತಾರಂದು ಏನೊಂದಿಲ್ಲ ಎಂಚೆ ಇತ್ತಂಡು ಏರ್ನ ಪರ್ಫಾರ್ಮೆನ್ಸ್ ಬತ್ತ ನಿಗ್ಲಿಕ್ಕೆ ಇಷ್ಟ ಅಂಡ್ ಬಂದು ಕಮೆಂಟ್ ಮಲ್ಪಲೆ ಅಂಚನೆ ಏರಿಗೆ ಮತ್ತೆ ಇಷ್ಟ ಅಂಡು ಏರ್ ಪೊಸತಿ ಅನ್ನೋ ವ್ಲಾಗ್ ತು ಒಂದುಲ್ಲಾರ ಒಂದು ಸಬ್ಸ್ಕ್ರೈಬ್ ಬಟನ್ ಅಂಚನೆ ಲೈಕ್ ಕೋರ್ಪುನ ಮದ ಪೊಡ್ಚಿ ಸೊ ಇರಿಗೆ ಮೇರಿಗೆ ಮಾತ್ರ ಮಸ್ತ್ ಬಂಗದ ತಿಕ್ಕೊಂಡಿನಿ ಎಂಕುಲು ಇನ್ನೊಂದು ಇತ್ತು ಅರೆಗೆ ತಿಕ್ಕೊಡು ಜಾಸ್ತಿ ಬಂದು ಅಂಚನೆ ಅಂಡ್ ಸೊ ನಿಕ್ಲಿಗ್ಲ ಇಷ್ಟ ಆದಿತ್ತಿನ ಈ ವಿಡಿಯೋನು ಲೈಕ್ ಮಲ್ಪಲಿ
ಅಂಚನೆ ಕಮೆಂಟ್ ಮಲ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಬಟನ್ನ ಪ್ರೆಸ್ ಮಲ್ಪುಲೆ ಪಣೊಂದು ನೆಕ್ಸ್ಟ್ ಒಂಜಿ ಹೊಸತ್ ಬ್ಲಾಗ್ ಪತ್ತೊಂದು ಬರ್ಪ ಅಡಿ ಮುಟ್ಟ ಟೇಕ್ ಕೇರ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್